ಮಲ್ತುಡು ದಾದಾಂಡ್ ಗೊತ್ತಿಜ್ಜಿಯ ಅವು ಗಾಂಧೀಜಿಯರು ಪುಟ್ಟಿನ ವರ್ಷ 1873 ದಾದಾಂಡ್ ಪನಿಗೆ ಅಪಗ ಗಾಂಧೀಜಿಯರು ಪುಟ್ಟದು 4 ವರ್ಷ. ಅಕ್ಕ ಗಾಂಧಿ ಜಯಂತಿದ ಬಗ್ಗೆ ದಾದಾಂಡಲ ಪನ್ ಹಾ ಗಾಂಧಿ ಒಂಜಿ ಮಲ್ಲ ವ್ಯಕ್ತಿ ಈ ಜಯಂತಿ ಪಂದೆಂಗ್ ಗೊತ್ತಿಜ್ಜಿ. ಏ ನಿಕ್ ಬ್ಯಾಕ್ಟೀರಿಯಾದ ಚಿತ್ರ ಮಲ್ಪೆರ ಪನ್ನೆಗ್ ಖಾಲಿ ಪೇಪರ್ ಪತ್ತೊಂದು ಕುಲೊಂದತ ಸರಿ ತೂಲ ದಡ್ಡಿ ಯಾನ್ ಚಿತ್ರ ಮಲ್ತದೆ ಎಂಕ್ ದಾಲ ತೋಜ್ಜಿ ಬ್ಯಾಕ್ಟೀರಿಯಾ ಬಜ್ಜಿ ಕನ್ನಡ ತೋಜ್ಜಿ ಮೈಕ್ರೋಸ್ಕೋಪ್ ದೀದು ತೂವಡು. ರಂಜು ನಿಜವಾಯಿನ ಕನ್ನಡಿಗ ಏರ್ ಪನಿಗೆ ಏರ್ ಹೆಂಗ್ ಗೊತ್ತಿಜ್ಜಿ ಇಂಗ್ಲಿಷ್ ಸಬ್ಜೆಕ್ಟ್ ಏರ್ ಫೈಲ್ ಆಪೇರ ಅಕ್ಲೆ ನಿಜವಾಯಿನ ಕನ್ನಡಿಗರು. ರಂಜು ಓ ರಂಜು ನಿಕ್ ಕೆಬಿಕ್ ಇಯರ್ಫೋನ್ ದಿಂಡ ಕೆಬಿಕ್ ಏನ್ ನೆಜ್ಜಿ ಕ್ಯೂಡಿ ದಾದಗೆ ನಿನ್ನ ಇಂಗ್ಲಿಷ್ ಕೆಬಿಕೆ ನನ್ನಕ್ಲೆ ದಾದ ಪನ್ಪೇರು ದಾದ ಬೋಡಂಡಲ ಪನೊಲಿ ದಯ ಬಂಡಕ್ಲೆ ಕೆಬಿಕೆ ಎಂಜತ. ರಂಜು ದ್ರೌಪದಿ ವಸ್ತ್ರಾಪರಣ ಮಲ್ತಿನಿ ಏರ್ ಕನ್ನಡ ಸರ್ ಪತಿ ಜಂಡ್ ಐಕೆ ಹೆಡ್ ಮಾಸ್ಟರ್ ಮಲ್ತು ಪೋಯರು.